ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ ಎಂಚ ಮರತ ನಿರಲ್ಡ್ ಒವ್ವೆ ಸುಸ್ತಾಯಿನ ಪ್ರಯಾಣಿಕಗ್ ಆರಾಮನ್ ಕೊರ್ಪುಂಡು, ವಿಶ್ರಾಂತಿಗ್ ಸಹಯೋಗಿಯಾದುಪ್ಪುಂಡು. ಅಂಚೆನೆ ಶೀತಲತೆದ ಶಕ್ತಿತ್ತಿನ ಆತ್ಮಲು ಬೇತೆ ಆತ್ಮಗು ತಮ್ಮ ಶೀತಲತೆದ ನಿರಲ್ಡ್ ಸದಾ ಸಹಯೋಗದ ಆರಾಮನು ಕೊರ್ಪದು. ಪ್ರತಿವರ್ಯಗ್ಲ ಈ ಆತ್ಮದ ಕೈತಲ್ ಪೋದು ಒಂಜಿರಡ್ಡು ಕ್ಷಣ ಶೀತಲತೆದ ಅನುಭವದ ನಿರಲ್ಡ್ ಶೀತಲತೆದ ಸುಖ ಆನಂದದ ಅನುಭವನು ಪಡೆಕ ಪನ್ಪುನ ಆಕರ್ಷಣೆ ಆಪುಂಡು. ನಾಲ್ ಕಡೆ ಮಸ್ತ್ ಪ್ರಖರವಾಯಿನ ದೊಂಬುಪುನಗ ನಿರಲ್ದ ಸ್ಥಾನನು ನಾಡಂದುಪ್ಪಿರತ್ತೆ. ಅಂಚಿನೆ ಆತ್ಮದ ದೃಷ್ಟಿ ಹತ್ತುಂಡ ಆಕರ್ಷಣೆ ಇಂಚಿನ ಆತ್ಮದ ಕಡೆ ಪೋಪುನು. ನನ್ನ ದುಂಬು ವಿಶ್ವಡು ನನಾತ್ ವಿಕಾರದ ಸು ಪ್ರಖರವಾವನುಂಡು, ಪ್ರಜ್ವಲಿತವನ್ನುಂಡು. ಸುಬೂರ್ಣಗ ಜನಕುಲು ಬೊಬ್ಬೆವಾಡಿರತ್ತೆ. ಶೀತಲತೆದ ಸಹಾಯನು ನಾಡುವೆರು. ಅಂಚೆನೆ ಮನುಷ್ಯಾತ್ಮೆರು ನಿಕುಲು ಶೀತಲ ಆತ್ಮನ ಕೈತಲು ಚಡಪಡಿಸವೊಂದು ಬರ್ಪೆರು. ಒಂತೆ ಒಂತೆ ಶೀತಲತೆದ ತುಷಾರ ದೃಷ್ಟಿಗ್ ಬೂರ್ಂಡ ಯಾವು ಪಣದು ಬೊಬ್ಬೆ ಪಾಡುವೆರು. ಒಂಜಿ ರಡ್ಡು ವಿನಾಶದ ಸು ನನೊಂಜಿ ಕಡೆ ವಿಕಾರದ ಸು, ಮೂಜಿನೆ ಕಡೆ ದೇಹ ಬೊಕ್ಕ ದೇಹದ ಸಂಬಂಧದ ಪದಾರ್ಥದ ಲಗಣದ ಸು, ನಾಲ್ನೆತ್ತ ಕಡೆ ಪಶ್ಚಾತ್ತಾಪದ ಸು. ಇಂಚ ನಾಲ್ ಕಡೆ ಸುವೇ ಸು ತೋಜುದು ಬರ್ಪುಂಡು. ಇಂಚಿನ ಸಮಯೋಡು ನಿಕುಲು ಶೀತಲತೆದ ಶಕ್ತಿತ್ತಿನ ಶೀತಲೆಯರ್ನ ಕೈತಲು ಜನ ಬಲ್ತೊಂದು ಬರ್ಪೆರು. ಒಂಜಿ ಕ್ಷಣತ್ತ ಮುಟ್ಟಾಂಡಲ ಶೀತಲಾದ ಮಲ್ಪುಲೆ ಬಂದು ನಟ್ಟು ನೀರು. ಇಂಚಿನ ಸಮಯಡು ನಾಲ್ ಕಡೆತ ಸೂತ್ತ ಶಾಖದ ಪ್ರಖರತೆ ನಿಕ್ಲೆಗ್ ತಾಗುನಾತ್ ಶೀತಲತೆದ ಶಕ್ತಿದ ಜಮ ನಿಕ್ಲಡೊಪ್ಪೋಡು. ನಾಲ್ ಕಡೆತ ಸೂನು ತೆಕ್ಕವನ ಶೀತಲತೆದ ವರದಾನನು ಕೊರ್ಪುನ ಶೀತಲೆಯರು ನಿಕುಲಾದುಲ್ಲರು. ನಾಲ್ ಕಡೆತ ಸೂಟ್ಟು ಒವ್ವಾಂಡಲ ಒಂಜಿ ಕಡೆತ ಸೂತ ಅಂಶ ಮಾತ್ರ ಒರಿದಿತ್ತುಂಡಲ ಐನು ನಾಲ್ ಕಡೆ ಉರಿವಿನ ಸೂ ಪತೊಂದು ಪೊತ್ತೊಂದು ಬುಡುಪುಂಡು. ಎಂಚ ಸ್ಥೂಲ ಸೂನು ಪತೊಂದು ಪ್ರಜ್ವಲಿತಾಪುಂಡತ್ತೆ. ಅಂಚೆನೆ ಆಯ್ನೆಡ್ದವರ ಈ ನಿಖಿಲೆನ್ ಪರಿಶೀಲನೆ ಮಲ್ತೊನ್ಲೆ. ಓಡೆ ಮುಟ್ಟ ನಿಕುಲು ಬ್ರಾಹ್ಮಣ ಆತ್ಮ ಓವಿ ಆತ್ಮಗು ಗೇಟ್ ಪಾಸ್ ಕೊರ್ಪುಜರೋ ಅಡ್ಡೆ ಮುಟ್ಟಾಕುಲು ಹೊಯ್ದಾಟ ಮಲ್ತೊಂದು ಪೇರು ಪಂಡ ಐನು ದಾಂಟೆದು ಪೋಯರೆ ಸಾಧ್ಯ ದುಪ್ಪುಜಿ. ಮುಕ್ತಿ ಜೀವನ್ಮುಕ್ತಿ ಧಾಮದ ಗೇಟ್ ಪಾಸ್ ಪಡೆಪುನಕ್ಲ ಮಲ್ಲ ಸರತಿ ನಿಕಲ್ನ ಎದುರುಡು ಉಂತೆರಡು. ಗೇಟ್ ಪಾಸ್ ಕೊರ್ರೆ ತಡ ಮಲ್ತರ್ಡ ಸಮಯ ಟೂ ಲೇಟ್ ಆದು ಬುಡ್ಪುಂಡು. ಆಯ್ನೆಡ್ದವರ ನಿಕುಲು ಸದಾ ಸ್ವತಃ ಸ್ವರೂಪ ಸ್ವಧರ್ಮ ಸ್ವದೇಶಿ ಪಂಡು ತೆರಿಯೊಂಡ್ನೆಡ್ದವರ ಸದಾ ಈ ಸ್ಥಿತಾಪುನೆಡ್ದವರೇನೆ ಒಂಜಿ ಸೆಕೆಂಡ್ ಒವ್ವಿ ಆತ್ಮನು ದೃಷ್ಟಿರ್ದು ಸಂತುಷ್ಟಾದು ಮಲ್ಪೆರೆ ಸಾಧ್ಯ. ನಿಕಲ್ನ ಕಲ್ಯಾಣದ ಬೃತ್ತಿರ್ದು ಸ್ಮೃತಿ ಕೊರೊಂದು ಪ್ರತಿಯೊಂಜಿ ಆತ್ಮಗೂ ಗೇಟ್ ಪಾಸ್ ಕೊರೊಲಿ. ಚಡಪಡಿಸವನಂಚಿನ ದೀನ ಆತ್ಮ ನಿಕುಲು ಶ್ರೇಷ್ಠ ಆತ್ಮಲೆರ್ದು ಕೇವಲ ಒಂಜಿ ಸೆಕೆಂಡ್ ತಮ್ಮ ಜನ್ಮ ಜನ್ಮದ ಆಶೆನು ಪೂರ್ಣ ಮಲ್ಪುನ ದಾನ ನಟ್ಟೆರೆ ಬರ್ರೆಳ್ಳಿರು. ನಿಕುಲು ಮಾಸ್ಟರ್ ಸರ್ವಶಕ್ತಿವಾನಾದು ಒಂಜಿ ಸೆಕೆಂಡ್ದ ವಿಧಿರ್ದು ಆ ಆತ್ಮಗೂ ಸಿದ್ಧಿ ಪ್ರಾಪ್ತಿ ಮಲ್ಪುನಾತ್ ಸರ್ವಶಕ್ತಿನ ಜಮ ಮಲ್ತೊನ್ವರ. ಶಕ್ತಿವಂತಾದ ದೂರರ್ದೆ ತೂದು ಶತ್ರು ಬಲ್ತು ಪೋಪೆ
ಶತ್ರು ಕೈತಲ್ ಬತ್ತು ಬೊಕ್ಕ ಆಯನ ಬಲಿಪವನೆಟ್ಟು ಸಮಯ ವ್ಯರ್ಥ ಇಂದು ನಿಶಕ್ತಿದ ದುರಭ್ಯಾಸಲ ಆದು ಬಿಡ್ಪುನು. ಇರಾಂಡಲ ಕುಡ ಕುಡ ರೋಗಿಷ್ಟಾದ ಆಯರಡ ನಿಶಕ್ತ ಆದು ಬಿಡ್ಪೆ. ಅತ್ತಂಡ ಮಿತ್ರದು ಮಿತ್ತು ವಿದ್ಯಾಭ್ಯಾಸಡು ಫೇಲ್ ಆವಂದಿತ್ತೆರಡ ಬೆನ್ ಓದು ನೆಟ್ಟು ಅಸಮರ್ಥ ಆದುಲ್ಲೆ ಪನ್ಪಿರತ್ತೆ. ಅಂಚೆನೆ ಕುಡ ಕುಡ ಮಾಯ ಬತ್ತದು ವಾರು ಮಲ್ತೊಂದಿತ್ತೆರಡ ಹಾರು ಅನುಭವ ಪಂಡ ಸೋಲುದ ಅನುಭವ ಮಲ್ಪುನ ಅಭ್ಯಾಸ ಅದು ಬಿಡ್ಪೇರು. ಕುಡ ಕುಡ ಸೋಲು ನೆಡ್ದವರ ದುರ್ಬಲರ ದುಪ್ಪರು, ಆಯ್ ನೆಡ್ದವರ ಶಕ್ತಿಶಾಲಿ ಆದುಲ್ಲರ. ಅಚ್ಚ ಓಂ ಶಾಂತಿ.